ದುಮ್ಮುಂಡತೆ ನಮ್ಮ ಕೋರಿ ಕೋರಿ ಪತ್ತಿಗೆ ಗೊಬ್ಬೊಂದಿತ್ತಿನ ನೆನಪುಂಡ ಎಂತ ಆಟಕ್ಕ ಕೋಳಿ ಕೋಳಿ ಅಂತ ಹೇಳಿಕೊಂಡು ಇಂಚೆ ಗೊಬ್ಬೊಂದಿತ್ತಿನ ನಮ್ಮ ನೆನಪುಂಡ ಮುಂಚೆ ಇಂಚೆ ಪಾಮಜಿ ಪತ್ತು ನಲ್ಪುಂಡತ ಇಂಚ ಇಂದಟ್ಟು ಬರ್ಪುಂಡು ನೆ ಮೂಲೊಂಜುಂಡು ಇಂದೆ ಮುಟ್ಟಲೆ ತಗ ಯಾಲ ಇಲ್ಲ ಒಂದು ನೆನಪುಗ ಏರ್ ಗಿಂದು ಏರು ಅವು ಇನ್ನೊಟ್ಟಿಗೆ ಬರ್ತೀನಿ ಆರವಿನ್ ಯಾನ್ ಸೋತೆ ಇಂದಟ್ಟು ಬುಕ್ಕೊಂಡತ್ತೆ ಇಂದು ಪಚ್ಚರಿಕೆ ಇಂಕ ತೂನಾಗ ನೆನಪಾವನ ಒಂಜ ದಾದ ಗೊತ್ತುನ್ನೆ ಜೋಕ್ಲಿ ಪೂನಾಗಂದೇನ ಮುಟ್ಟು ಇಂದೇನುಂಡತ್ತೆ ಜೋಕ್ಲಿ ನಮ್ಮ ಶಾಲೆ ಬರ್ತದೆ ಬನ್ನಾಗೊಂಡು ಮುಂದೆ ಬುಕ್ಕೊಂಡತ್ತ ಇಂದತ್ತ ಆತ ಪೋಡಿಗೆ ಇಂಕ ಓಲತ್ತು ಇಂದು ಮಾತು ಇತ್ತು ನಾನು ಬರ್ಪೂಜಿ ಇಡೆಗೆ ಬೇಡಕ್ಕ ನಂಗೆ ಪೋ ಪಚ್ಚರಿಕೆ ಅಪ್ಪ ಇಂದುವೆ ಎಲ್ಲಿ ಜೋಕ್ಲಿ ಪುನಗ ನಮ್ಮ ಶಾಲೆ ಕೂಡ ಮುಟ್ಟವನು ಬರೋದಿತ್ತಿನ ಇದೇ ಆ ಪುಣ್ಣ ಉಂಡತೆ ಕಿರುಂಬುದು ನಮ್ಮ ಏತು ಉಪದ್ರ ಮಂತೊಂದಿತ್ತಿನ ಬಂಡ ವಾ ಪೊನ್ನಾಗ ಅವನ್ಜಿ ಬಾ ಎಂಕ್ಲು ಶಾಲೆ ಇಪ್ಪುನಾಗ ಬರೋಂದಿಪ್ಪುನಾಗ ಇಂದೇನೋ ಮುಟ್ಟವನಿತ್ತಿನ ಇನ್ನು ದಾದ ಕಿರುಂಬುನು ಗೊತ್ತು ಇತ್ತೆ ಯಾ ನೀರಿಗೆ ಮುಟ್ಟಾಂಡೆ ಎಂಚಾವ್ ಬೊಚ್ಚಿ ಬೊಚ್ಚಿ ಎಂಕ ಮುಟ್ಟ వచ్చి ದಮ್ಮಯ್ಯ ಅವು ಎಲ್ಲಿಪ್ಪುನದ ನೆನಪು ಅವು ಎಲ್ಲಿಪ್ಪುನದ ನೆನಪು ಯಾನಿತ್ತ ಪಣ್ಣ ಪ್ಲೀಸ್ ಎಂಗಿತ್ತ ಮಾತ್ರ ಮುಟ್ಟಾಡ್ದು ಕಿರುಂಬುನಿತ್ತ ಒಮ್ಮೆರೆ ಮಾತೆರೆಗ್ಲ ಪೋಡಿ ಕಟ್ಟೆರೆ ಪೋಪೆರು ಇನಿತುಲೆ ಒಮ್ಮೆರೆ ಬಲ್ತದುಲ್ಲೇರು ನೇ ಮೂಲಿತಿ ಎಲ್ಲಿ ಬರೋದು ನಾತೆ ನಾನು ಆ ಓಡಾತೆ ನೆತ್ತೆ ಆಯ್ನ ಬುಕ್ಕ ನಮ್ಮಲ್ಲ ಫೈಟ್ ಆಯ್ತೊಟ್ಟಿಗೂ ಚೋದಿಂಡ ಎಂಚ ಕಟ್ಟು ನಂದುಂಡತೆ ತುಪ್ಪ ನಿಕ್ಲೆಗೆ ಓಲಾಂಡ ಫಂಕ್ಷನ್ ಮತ್ತೆ ಪಿದರ್ದು ಪೋಡು ನಿತ್ತುಂಡತೆ ಇಂಚ ಕಟ್ಟದ್ಲ ಪಿದರ್ದು ಪೋಲಿ ಬಲೆ ತಗೋಗ ನಮ್ಮ ಲಟಕ್ಕ ಬಲೆ ಲೇರ್ ದಿಪ್ಪನ ಇಂಚ ಬಂಡೆ ತಗೋಗ ಕಟ್ಲೆ ಫಸ್ಟ್ ಉಂಡತೆ ಎದುರು ಉಡ್ದುಂಡತೆ ಇಂಚ ಲೈನ್ ದಿಪ್ತೊಲ್ನೆ ಫಸ್ಟ್ಗೆ ಅದು ಅದು ಮೂರು ಲೇರಲ್ಲಿ ಇದುಕೊಂಡು ಫಸ್ಟಿಗೆ ಒಂದು ಲೆನ್ಸ್ ತೆಗಿಬೇಕು ಬಗ್ಗೆ ಹಿಂದೆ ನೋಡಿ ನೋಡಿ ಈ ತರ ತೆಗೆದು ಒಂದು ನಿಮಿಷ ಫಸ್ಟ್ ಮುಲ್ಪಾಡ್ದಿಂಚ ಮಿತ್ತದೆತ್ತೊಂದು ನೇಯೊಂದು ಬಲ್ಲೆ ನೋಡಿ ಈ ತರ ನೇಯ್ದು ಫಸ್ಟಿಗೆ ನೇಯ್ಕೊಂಡು ಮತ್ತೆ ಈಗ ಭಾಗ ಮಾಡಿದೇವಲ್ಲ ಅಲ್ಲಿಂದ ಸ್ವಲ್ಪ 3 ಲೇಯರ್ ಅಲ್ಲಿ ತಗೊಳ್ಳುದಲ್ಲ 3 ಲೇಯರ್ ಇಂದ ತೆಗೆದುಕೊಳ್ಳುದು ಸ್ವಲ್ಪ ಸ್ವಲ್ಪನೇ ತೆಗಿತಾ ಬಂದ್ರೆ ಸಾಕು ಜಾಸ್ತಿ ಬೇಡ ನಮ್ಮ ಗೌತಮಿಗ ಆಡಿಗೆ ನಿದ್ರೆ ಬರೋದುಂಡು ಕುಜಲ್ ಕಟ್ನಾಗ ಅವಂಚನೈತೆ ಕುಜಲ್ ಕಟ್ನಾಗ ತರೆ ಮುಟ್ನಾಗ ಏರಾಂಡಲ್ಲ ನಮಕ್ ನಿದ್ರೆ ಬರ್ಪುನ ನೋಡಿ ಸ್ವಲ್ಪ ಸ್ವಲ್ಪ ಲೇಯರ್ ತೆಗೆದ್ರೆ ಸಾಕು ಇಂಚ ಬರ್ತದ ನೆಯ್ಯೊಂದು ಬರ್ತದ ಲಾಸ್ಟ್ ಫಿನಿಶ್ ವೀಡಿಯೋ ಇಂಚ ಅಂತ ಇಪ್ಪಾವ ನಿಕ್ಲೆ ಇಲ್ಲ ಇಪ್ಪ ಏರಾಂಡ ಇತ್ತನ ಟ್ರೈ ಮನ್ಪ್ಲೆ ಎಂಕ್ಲೆ ಹೇರ್ ಸ್ಟೈಲ್ಸ್ ಬೊಕ್ಕ ಬ್ಯೂಟಿ ಟಿಪ್ಸ್ ಅಂಚನೆ ಒಂಜೊಂಜಿ ವಿಡಿಯೋಸ್ ಕೊರೊಂದಿಪ್ಪ ಡೈಲಿ ರೆಸಿಪಿಲ ಎಡ್ಡೆ ಆಪುಜಿ ಕೊರಿಯಾರ ಅತ್ತೆ ಲೈಟಕ್ಕ ಹೌದು ಈ ತುಳುಟು ಪಾತ್ರೆ ನಂಗೆ ತುಳು ಬರ್ಪು ಜೊತೆ ಅಣ್ಣನ ಮುಟ್ಟು ಕಲ್ಪಲಿ ಕಲ್ತೊಂದ್ರೆ ಒಂಚ ಕೈತಲ್ ಬರ್ತದೆ ತೋಪವಳಿಗೆ ಕೈತಲ್ ಕ್ಲಿಯರ್ ಚೂರಿನ ಇಂಚ ಮೂಲುಂಡತೆ ಇಂಚ ನೇಯೋದು ಬರ್ತದೆ ಮೂಲ ಪಿನ್ ಮಂತಲ್ ನಾವೇ ಪಿನ್ ಹಾಕಿ ಇಲ್ಲದ್ರೆ ಕೂಡ ಜಾರ್ತದೆ
ಇವಾಗ ಇದು ಈ ತರ ಆಯ್ತಲ್ಲ, ಇವಾಗ ಸೈಡ್ ಇಂದ ತೆಗಿಯೋದು. ಬುಕ್ಕ ಮೂಲ ಪಾಸ್ ಮುಲ್ಪಾಡ್ದೊಂಜಿ ಮೂಜು ಇಂದು ಲೇರ್ ತೆತ್ತದಾರ ನೆಯ್ಯೊಂದು ಲೇರ್ ಸೈಡ್ ತೆತ್ತದ ಅದು ಫಿನಿಶ್ ಅನ್ನಾಗೆ ಶೋಕ್ ಚೋಜುಂಡು ಒಂದು ನೋಡಿ ಈ ತರ ತೆಗೆದು ಇಲ್ಲಿ ಕೂಡ ಅದೇ ತರ ನೇಯ್ತಾ ಬರುದು. ಆಯ್ತು. ಇಂದು ಲಂಚನೆಂದೆ ಮೂಜು ನೆಯ್ಯರಲ್ಲ ದತ್ತೊಂದು ಅಂಚಿಂಚು ಸೈಡ್ ಲೇಯರ್ ಲೇಯರ್ ಇಂಚ ನೆಯ್ಯೊಂದು ಬತ್ತನ ಅಂಡು ಸೈಡ್ ಸೈಡ್ ಅದು ಇವತ್ತು ಸ್ವಲ್ಪ ಕೂದಲು ಉದ್ದ ಅಲ್ವಾ, ಕಾರಣ ಕುಜಲು ಉದ್ದ ದಪ್ಪ ಉಂಡತೆ ಅಂಚದು ಶೋಕ್ ಚೂಜುಂಡು ಇಕ್ಲೆ ಇಲ್ಲ ಇತ್ತೆ ಏರಂಡ ಇತ್ತಿನ ಜೋಕ್ಲಿಗು ಮಾತ್ರ ಇಂಚ ಕಟ್ಟೋಲಿ ಇನ್ನೊಂಡೈತೆ 3 ಇಂಚ ನೆಯ್ಯೊಂದು ಬತ್ತದ 3 ಇಂಚ ಕ್ಲಿಪ್ ಮಾಡ ಅಂಡೆ ಟೈಟ್ ಆಗಿ ಕ್ಲಿಪ್ ಹಾಕ್ಬೇಕು. ಮತ್ತೆ ಜಾರಬಾರ್ದು, ಟೈಟ್ ಅದು ಪಾಡೊಳ್ಳೆ ಜಾರ್ ಲೆಕ್ಕ ಪಾಡ ನೋಡ್ಸಿ ಮುಖಂಡತೆ ಇಂಚ ಲೇಯರ್ ಲೇಯರ್ ಅದು ಉಂಡತೆ ಬೇಕು ಬೀಡ್ಸ್ ಮಾತ ಕೊರಂಡ ಶೋಕು ಚೋಜುಂಡು ನೋಡಿ ಎರಡು ಕಡೆ ಹೀಗೆ ಕಟ್ಟಿದೆ. ಈಗ ನಂಜಿ ಮೂಲೊಂಜಿ ಈಚೆ ಸೈಡ್ ಇಂದ ಕೂಡ ಹಾಗೆ ಕಟ್ಟ. ಫ್ರೆಂಡ್ಸ್ ತೂಂದುಲ್ಲಾರತೆ ನೇ ಇಂಚ ಬೈದನು ಕುಜಲ್ದೆ ಮುಲ್ಪಾಡ್ದು ತಿರುಗ್ಲೆ ಗೌತಮಿ ಇಂಚ ಶೋಕ್ ಅದು ಬೈದನು ಇತ್ತಂದತೆ ಸೋಮವಾರ ಸ್ವಾತಂತ್ರ್ಯ ದಿನಾಚರಣೆ ಅತೆ ನಿಕ್ಲೆನ ಜೋಕ್ಲೆಗ್ ಮಂತಂಡತೆ ಇಂಚ ಹೇರ್ ಸ್ಟೈಲ್ ಡ್ಯಾನ್ಸ್ ಮತ್ತೆ ಹೇರ್ ಸ್ಟೈಲ್ ಇಂಚ ಮಂತ್ ಕಟ್ಟೋಲಿ ಐಕ್ ಬೋಡದೆ ನಮ್ಮ ಇನಿ ಈ ವಿಡಿಯೋ ಪ್ಲೇ ಮಂತೊಂದಿಲ್ಲ ತೂವೊಂದುಲ್ಲಾರತೆ ಈಜಿದಾಲ ಬಂಗದಾಲ ಇಜ್ಜಿಂದ ಕಟ್ಟ್ಯಾರ ಮಸ್ತ್ ಈಜಿಂದ ಇಂಚ ಕಟ್ಟಿದ ಮೂಲೊಂಜಿ ರೌಂಡ್ ಶೇಪ್ ಒಂಜಿ ಬನ್ ಲೆಕ್ಕ ಮಂತ್ ಪಾಡ್ದಲ ಬುಡಲಿ ಈಜಿ ನಿಕ್ಲೆಗೆ ಎಂಚ ಈಜಿ ಆಪುಂಡು ಅಂಚ ಕಟ್ಟದ ಬುಡ್ನ ಅಂಡೆ ಬುಕ್ ಉಂಡತೆ ಇಂದೆ ಇಂಚನೆ ಕುಜಲ್ದ ಕೊಂಡಿಟ್ಟು ಇಂಚ ಒಂತೆ ತೆತ್ತದ ನೆಯ್ಯೊಂದು ಬಲೆ ಇಂಚ ಚೋಜುನತೆ ತುಳಿಯಾರ ಅಡಿಗೊಂಜಿ ರಬ್ಬರ್ ಬ್ಯಾಂಡ್ ಮಾತ ಪಾಡ್ ಬಿಡ್ಲೆ ಒಂಜಿ ಲೈಟ್ ಅದು ನಿಕ್ಲ ಜೋಕ್ಲಿಗೆ ತಿಂದ ಒಂಜಿ ಮೇಕಪ್ ಒಂಜಿ ಲೈಟ್ ಮಂತ ಬಿಡ್ಲೆ ಫುಲ್ ಒಂಜಿ ರೌಂಡ್ ಪಾಡ್ಲೆ ಗೌತಮಿ ಇಂಚಿ ತುಲೆ ಶೋಕ್ ಬತ್ತುಂಡತೆ ಅಮ್ಮ ಹೇರ್ ಸ್ಟೈಲ್ ಎಂಚ ಆತನ ಒಂಜಿ ಕಮೆಂಟ್ ಪಾಳೆ ಇಂಕ್ಲೆಗ್ ಒಂಜಿ ತುಲೆ ಇಂಚ ಒಂಜಿ ಮಲ್ಲಿಗೆ ಅಡಿಗೆ ತುಯರತೆ. ಓಕೆ ಥ್ಯಾಂಕ್ ಯು. ಓಕೆ ಥ್ಯಾಂಕ್ ಯು.